ಆತದೆ ಬೆಚ್ಚಾಪಿನಿ ನೆಕ್ ಬ್ರೇಕ್ ಉಂಡಿ ಸೈಕಲ್ಕ್ ಬ್ರೇಕ್ ಉಂಡು. ಎಬೇ ಎಬೇ, ಲಕ್ಷ್ಮಿ ಅಮಲ್ತು ಪೋಮೆ. ಬ್ರೇಕ್ ಇತ್ತಲ್ಲ ಒಂದು ಸೈಕಲ್ ಬ್ಯಾಲೆನ್ಸಾ? ಬ್ರೇಕ್ ಇತ್ತಲ್ಲ ಮಾತಾಡಗಲ ಇಂಚ ಬತ್ತಾರೆ ಪೂಜಾ. ಬ್ರೇಕ್ ಇಜ್ಜಂದ ಸೈಕಲ್ ಬ್ಯಾಲೆನ್ಸ್ ಅವನ್ ನ್ಯಾಕವು. ಬೆಲ್. ಓ. Bell bell. ಬೆಲ್ಲದಾನೆ ನಾನು ಪೇರ್ ಮಾರೊಂದು ಪೋಂದುಲ್ಲೇನ ಅಂದ ಇಂಜಿನಿಯರ್ ಪೇಪರ್ ಪಾಡ್ನ ಸೈಕಲ್ ಒಂದು ಅತ್ತ ಒಂದು ಸೈಕಲ್ ಬ್ಯಾಲೆನ್ಸ್ నాకు ಬ್ರೇಕ್ ಕಿಕ್ ದಾಲಜಿ ಖಾಲಿ ಕಾರು ಕೈಟ್ ನ್ಯಾಕ್ ಓಣಮ್ ಬೆಂಡಿಂಗ್ಲ ಮಲ್ಪೊಂಡೆ. ಆತ ನಿಕುಲು. ಎನ್ಮ ದಿನ ಇರ್ ಪನ್ಲೆ, ಎಂಕಲ್ ಸೈಕಲ್ ಉಂತು, ಎಂಕ್ಲ ಮಿತ್ತ ಏರಗಾಂಡ ಕಣಿಕರ ಉಂಡ. ಎನ್ಮ ದಿನ ಮೇರೆ ಬಂಜಿಗೆ food, light food ತೆತ್ತೊಂಡು, light food ತಿಂದು ಕುಲ್ಲು. ಈರ್ನ ಮಿತ್ ಕನಿಕರ ದೀದಿಡೆ ಬೈದೆ ಅಣ್ಣ, ಒಂದು ಬೊಡ್ಚಿ ರೇಕ್ ಬಲೆ. ಏರಿ. ಎಂಕಲ್ನ ಕಾಮಿನಿ ಸರ್ಕಸ್ ಬಲೆ, ಈರ್ನ ಲೈಫ್ ಎಂಚಿನ ಚೇಂಜ್ ಮಲ್ಪೇತುಲೆ ಅನ್ ಬಲೆ. ಇಲ್ಲ, ಸರ್ಕಸ್ತ ಪುದರೇ ಕಾಮಿನಿ ಉಂಡು ಆಯ್ತ. ಉಲ ಏತ್ ಕಾಮಿನಿ ಉಪ್ಪ ಇದ ಒಚ್ಚಿ ಎಂಕಲ್ ಮೂಲ ನಿರ್ಮಲೋಡು ಉಲ್ಲ. ಎಂಕ್ಲು ಎನ್ಮ ದಿನ ಅನ್ನ ನೆಟ್ ಗಾಡಿ ಸೈಕಲ್ ಇರ್ದು ತಿರ್ ಜಪ್ಪಂದೆ ಎಂಕಲ್ ನೆಟ್ಟೆ ಬ್ಯಾಲೆನ್ಸ್ ಮಲ್ಪ. ಎಂಕ್ಲ ಮಗ್ತ ಜನಕುಲಿಗೆ ಆತ ಇಂದು ಬರ್ಪು ಜನ. ಅದು ಒಂಜಿ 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 ಬೇಜಾರ್ ಅನ್ಪುಟ್ಟಿ. ಇಂಜಿನ ಇಂಜಿನ. ಎಡುಮ ದಿನ ನಿಕುಲ್ ಸೈಕಲ್ ಡೇ ಉಲ್ಲಾರ ಪಂಡ ಎಂಕ್ ನಂಬರೆ ಬಾರಿ ಒಂಚೂರು ಡೌಟ್. ಇದು ಪಂಡ ನಂಬರ. ನಂಬುನ ಎಂಕಲ್ ಕಷ್ಟ. ಮೀಪುಣಿ ಇಂಚ ಗೊತ್ತುಂಡ? ಸೈಕಲ್ ಡೇ ಮೀಪುಣಿ ಸುತ್ತ ಬತ್ತದು ಕೊಡಪನ ನೀರು ತೆಗೆದು ಮೀಪುಣಿ ಮೀಪುಣಿ ಅಪಗನೆ ಉಲ್ಲ ಚುಳ್ಳ ಮಲ್ತಂಡ ಚುಳ್ಳ ವಾಯ್ಪುಣಿ. ಚುಳ್ಳ ಗೊತ್ತುಂಡತೆ? ಅಂದ್ ಬೊಕ್ಕ ಇಂಚ ಟಾಯ್ಲೆಟ್ ಪೋರೆ? ಹೌದಲ್ಲ ಇಜ್ಜಿದ ಪಂಡ ಲೈಟ್ ಫುಡ್ ತಿನ್ಪುಣಿ. ಎಂಕಲ್ ಇರ್ಲೆಕ ರಕ್ಕ ಸೇರ್ಲೆಕ ಒಂಜಿ ಈತ ತಿನ್ಪುಣ ಅತ್ತು ಇತೇ ತಿನ್ಪುಣಿ. ಅವಳು ಗಟ್ಟಿ ವಸ್ತು ಮಾತ್ರ ತಿನ್ಪುಣಿ. ಅಪ್ಪಗ ಹೆಚ್ಚ ಒಂದು ಆಪುಚಿ, ಮೋಷನ್ ಆಪುಚಿ. ಸತ್ಯನಾ? ಸತ್ಯ ಮೇರೆ. ಈರ ಹಾಲಾದ ಮಣ್ಣು ತಿಂದು ಬೋರೆ ಅನ್ಪನ್ನ ಸುಳ್ಳು ನಾನು. ಅಪ್ಪ 7 ದಿನ ಇರು ಇಂಚನೆ ಉಲ್ಲಾರ? ಏನು ಇಂಚನೆ ಪುಣಿ. ದಿನಕ್ಕೆ ಏ ಸರಿ ಮೀಪಾರ? ಏರಿ? ಇರು. ದಿನಕ್ಕೊಂದು ಎರಡು ಸರಿ ಮೀಪ ಅಂಕಲ್. ಪಂಡ ಜೋರು ಸೆಕೆಂಡ್ ಅವರ ಮೀಯೋಡ. ಅದಕ್ಕೆ ಬಾರಿ ಜೋರು. ಬೊಕ್ಕ ರಾತ್ರಿ ಅವ್ರ ಮೀಪ. ರಾತ್ರಿ ಜಪ್ಪುನೇರು ದುಂಬು ದಾಳಿಜ್ಜಿ ಸೈಕಲ್ ದಲ್ಪನೆ ತೋಣು. ಅದೇ ಅವಾಗ ಇರೇ ಬೇಲೆ ಆತೆ ಒಂಜಿ 7 ಗಂಟೆ 10 ಗಂಟೆ ಮುಟ್ಟ ಮಾತ್ರ, 3 ಗಂಟೆ ಮಾತ್ರ ತಿರ್ಗಾರೆ. ಬೊಕ್ಕ ಬೊಕ್ಕ ಇಂಚನೆ ಅದೇ. ನಿಕಲ್ ಇಡೀ ದಿನ ಸರ್ಕಸ್ ಆವಂದೆ ಪುಣ. ನಿಕಲ್ ಇಟ್ಲ ಶೋ ಆತೆ 3 ಗಂಟೆ ಇರ್ದೆ 5 ಗಂಟೆ ಮುಟ್ಟ. ಮೂಲ್ಕೆನ್ಲೆ ಮೂಲ್ಕೆನ್ಲೆ ಒಂಜಿ ಶೋ ಆತ್, ದಿನಕ್ಕೆ ಎಡ್ಮ ಶೋ ಮಲ್ಪ ಇಂಕುಲು. ಎನ್ಮ ಶೋ ಜನ ಇತ್ತಲ್ಲ ಮಾತ್ರ ಆತ ದಿನ ನಿಕ್ಕಲೆ ಆತೆ ಅಲ್ಪ ತಿರ್ಗುನಿ ಇಡೀ ಯಾನೆ. ತುಲೆ ಎಂಕಲ್ನ ಸರ್ಕಸ್ ಪಂಡ ಎಂಚ ಗೊತ್ತುಂಡ? ಫಿಲ್ಮ್ದ ಥಿಯೇಟರ್ ಇತ್ತಿನಲ್ಕ ನಾಲ್ಕು ದೇಕವೇ, ಐದು ದೇಕವೇ. ದೇಕವೇ. ನಿಕಲ್ನ ಒಂಜಿ ಆಜಿ ಗಂಟೆ. ಮುಲ್ಪ ಸರ್ಕಸ್ ತಕ್ಕಲ್ನ ದೇಕಾವೇನೆ ಅಜ್ಜಿ ನಮ್ಮ ಮೈದಾನಕ್ಕೆ ಗಲಿಗಲಿಗೆ ಬರುವಂತನು ಇತ್ತೆ ಬರ್ಪುಜಿ. ಐಕೆ ಯಾನಿತ್ತೆ ಬೈಕ್ ನೇರು ಮೈದಾನ ತೂವರ ಬೆತ್ತನಿತ್ತೆ. ನೇರು ಮೈದಾನ ಅನ್ನ ಇರು ಸತ್ಯ ಅನ್ಪುಣ. ನಿಕಲ್ನ ಪ್ರಾಣಿಲೇನು ಮೀಪಾಯರೆ ನೀರುಂಡ? ನಿಕಲ್ ಮೀಪಾರ ನಿಕಲೇ ನೀರುಂಡ? ಕಾರ್ಪೊರೇಷನ್ ನೀರು. ಪೂರ ತುಲೆ ಎಂಕುಲ್ ಪೂರ ಅರೇಂಜ್ಮೆಂಟ್ ಮಲ್ಪರ್. ಎಂಕಲ್ನ ಕಾಸು ಉಂಡಿ, ಎಂಕಲ್ನ ಕಾಸು ಉಂಡಿ. ಇತ್ತೆ ನಿಕಲ್ ನಿಂಚಿನ ಬಂಡರ್ ಸುರುತ ದಿನ ಏರ್ಲ ಬರ್ಪುಜೇರು. ನಮ್ಮ ಸುರುತ ದಿನನೇ house full. House full. ಆ ಐಕೆ. ಐದು ಒಂಜಿ ತಿಂಗಳು ದುಂಬೆ ಪೋಸ್ಟರ್ ಪತ್ತದ ಆಪುನು. ಆ. ನಿಕಲ್ ಕುಡೊಂತಿ ಕಡೆ ಬತ್ತ ಪೋಸ್ಟರ್ ಬರ್ತಾರೆ. ಎಂಕಲ್ ಪೋಸ್ಟರ್ ಬರ್ತಾರೆ. ಎಂಕಲ್ ಒಂದು ಹತ್ತು ಸರ್ಕಸ್ ಹತ್ತು ಎಂಕಲ ಸೈಕಲ್ ಬ್ಯಾಲೆನ್ಸ್. ಪಾಂಡು ಬಿಡಲ್ಲ ನೇ ಒಂದು ಜನ ಗೊತ್ತಾಡ ಪಾಂಡು ಒಂದು ನಲ್ಪ ವರ್ಷ ದಿಂಚೆ ಒಟ್ಟಿಗೆ ಉಳ್ಳಿ. ಓ, ಅಂದೆ. ಈತ ರೇಟ ನಿನ್ನ ರಷ್ಯಾದಾಗ ರಷ್ಯಾದ ಭಾಷೆ ಮಾತ್ರ ಅತ್ತ ಬರ್ಪುನಿ ಮೇ ವಾ ಭಾಷೆ ಬರ್ಪುನಿ ಗೆಲ್ಲಿ. ಕೊಂಕಣಿ ಬರ್ಪುನು, ಗದಗದಕಲ ಭಾಷೆ ಬರ್ಪುನು, ನೆಲಮಂಗಲ ಬೆಂಗಳೂರು ಅಲ್ಪದ ಭಾಷೆ ಬರ್ಪುನು, ನಮ್ಮ ಊರ್ದ ಎಂತೂ ಭಾಷೆ ಬರ್ಪುನು. ಎತ್ತು ಭಾಷೆ ಅದ? 14 ಭಾಷೆ. 12 ಭಾಷೆ ಬರ್ಪುನು. 14. 14. 14, 14. ಸಾರಿ ಮಾರ್ರೆ, ರಡ್ಡು ಬುಡಿಯ. ಒಂಜಿ ಕೆಲಸ ಅಲ್ಪುಗ, ಒಂಜಿ ಕೆಲಸ ಅಲ್ಪುಗ. ಇರೇಕ್ ಬರ್ರೆ ಐಜಿಡ ಮೇರೆ ಸಮ ಪ್ಯಾನ್. ಹಾ ಕೊನೊಂದು. ಎಂಕಲ ಜೋಕರ್ ಬೋಡು. ಹಾ, ಎಂಕ ಕುರಿಕ್ ಬಾರ್ದು ಕೆರಿಯರ್ ಅತ್ತ ದಾಲೆ ಮೂಲು ಕುರಿ ಕಮ್ಮಿ ಉಂಡುಂದ. ಈರ್ ಎಂಚಿನೆ ಒಕ್ಕಡೆ. ಬೊಕ? ಅತ್ತ ಆರ್ ಎಡ್ಡೆ ಜೋಕರ್. ಮೇ ಎಂಕಲ ಲಕ್ಕಿ. ಅಂದೆ. ಪಾಂಡು ಎಂಕಲ ಲಕ್ಕಿ ಅತ್ತ. ಎಂಕಲ್ ಪುಜ. ಓಹೋ ಹೋ. ಎಂಕಲ నేను ಕೆರ್ದುಕೊನಪುನಲ್ಲ ಎಂಕಲ್ ಪುಜ. ಎಂಕಲೆ ಪುಣ ಅಂಡಲ್ಲ ಬೋಡು ఉంది ಬಿಲ್ಕುಲ್. ಪಾಂಡು. ಸೆಕೆಂಡ್ ಕೊರು, ಸೆಕೆಂಡ್ ಕೊರು. ಸರ್ಕಸ್ the ದನಿ. Circus the ದನಿ. ಕಾಮಿನಿ ಸರ್ಕಸ್ the ದನಿ ದನಿ. 100 ರೂಪಾಯಿ ಕೊರ್ಪೇರು, 100 ರೂಪಾಯಿ ಕೊರ್ಪೇರು. ಸರ್ಕಸ್ the ದನಿ. ಓ. ಆ. ಹೌದಾ? ಆ ಅಂದ ಉಡುಪಿಡು ಉಡುಪಿಡು. ಉಡುಪಿಡಿಗೆ 100 ರೂಪಾಯಿಗೆ, 100 ರೂಪಾಯಿಗೆ. ನಿಕುಲ್ ಪುರ ಬಲೆ ಅನ್ಲೆ ಸೋಮಪ್ಪ ದನಿತ. 100 ಪಾತ್ರ. ರೂಪಾಯಿಗೆ ಏನಿಯ ತಾವು ಬೆಂಗಿ ಬಜಿ ಪೊಟ್ಟೆ ನೂತಿಗೆ ನೂತಿಗೆ. ನೀವು ಬರ್ತಾರೆ. ಅಂದ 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 ಅವು ಪೋನಾಗ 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 ಇತ್ತೆ ತೂಪೇರು ಜನಕುಲು ತೂಪೇರು. ಬೊಕ ಅಕುಲ್ಲಗೆ ಏನುವೇರು? ನಾನು ಮಂಗೆ ಅಂತ ಇಬೋ ಇಬೋ ಅತಿಕ್ಕೂ ಅಂದಾಜು ಇಜ್ಜಿ. ಹೆಂಗ ಅಂದಾಜು ಆತನ ಎಂಚಿ ಜನ ಬರ್ರೆ. ഞാൻ ಬೊಕ್ಕಲ ಆಗಕ್ಕೆ ನಡೆದು ಹತ್ತು ಬನ್ನಿ, ನಾನು ಹಿರೇಕೆ ನಡೆದು ಬನ್ನಿ. ಅವು ಎಂಕೇನು ಜೇನು ಮಂಡರು? 100 100 100 100 ಕೊಡ್ಲಿಕ್ಕೆ ಹೇಳಿದ್ದು. ಓ. ಮಗನೇ, ನಿನ್ನ ಕಿವಿ ಹೊಡೆದೋಗ್ಲಿಕ್ಕೆ ಏನಂಕಲೇನು ಏತೋ ಜನ ಪನ್ಪೇರು ನಿಖಲ್ ದಾಣಿ ಈ ನಮ್ನೆ ಬಂಗ ಬರ್ಪಾರು cycle balance cycle balance. ಎಂದ ಉತ್ತರ ಒಂಜಿ ಬಂಜಿದ ಬಡವು, ಬಂಜಿದ ಬಡವು ಬೋಡಾದ ಬಂಗ ಬತ್ತು ಬೆನ್ನಗ ಬೇತಾಗ ಮನಸ್ಸು ಕರಾದು ಆಡ ಇತ್ತಿನ ತಾನ್ಲ ಕುಡ್ದು ಪೋಪೆ. ಅವು ಮೇನ್. ಓಕೆ. ನಮಸ್ಕಾರ, ನಾನು ರಥಿಕ. ತೂಕ ಸರ್ಕಸ್ ಇರ್ನ ಯಾಪಣ್ಣ ಬಣ್ಣ ತೂಕ ಅಂದ ಮತ್ತೆ ಪಾಪ ಸರ್ಕಸ್ ತಾಗೆ ಅವನನ್ನು ಗಟ್ಟಿ ಕಾಣ್ತದೆ ಇರುತ್ತ. ನೆಮ್ಮದಿ ಅವ್ಲು ಜಾಸ್ತಿ ಉಂಡು. ಓಲು? ಅವ್ಲು ಉಂಡು. ಚೆಕ್ ಅಲ್ಪ. ಆರ್ಟಿಸ್ಟ್ ಉಲ್ಲೇರು, ರಷ್ಯಾದ ಕುಲು ಉಲ್ಲೇರು. ರಷ್ಯಾದ ಕ್ಲೇನ್ ಪತ್ತೊಂದು ಅಂತ ಅದು ಮಾಡ್ಬೋದು. ಆಯೆ ಉಕ್ರೇನ್ ಬ್ಯಾಗೆ ಅವಳು ಗಲಾಟೆ ಮಲ್ತೊಂದುಲ್ಲಿ. ಎಂಕಲ್ ತಯ್ಯೋಡ ಮೇರೆ. ಪೂರ 12 ಜನ ಅಲ್ಲೇ ಸೊಮ. ಏರಿ? ಪೂರ ಇರೆ. 12 ಬೊರ್ಚು ಮೇರೆ, ಪಾಂಡುರಂಗಿ ಇತ್ತೆನ ಎಲ್ಲೇನ ಉಳ್ಳಿ ಆಗ ದಾಲ ತೀರುಜು ಮೇರೆ. ಆ ಜೋಕರ್ ಆದ ದಾದನ ಮಲ್ತೊಂದುಲ್ಲಿ ಪಾಪ ಪಡು. ಅದು ಈರ್ನ ಪುದರ್ಗೆತ್ತೆ. ಬುಧಾರ ಪಂಡೆ ತೊಂದರೆ ಜೊತೆ ತೊಂದರೆ. ಫೇಮಸ್ ಮಲ್ತಿನ ರೀ. ಓಕೆ, ಡನ್. ತೋಜು ಜೇರಿಯ ಮುಲ್ಪ. ರೆಡಿ ಆವೊಂದುಲ್ಲೆರ್ ಮೇರೆ. ಪೊಣ್ಣುಲು ಡೈರೆಕ್ಟ್ ಬರ್ರ ಅಪ್ಪನ ಮೋನೆ ಪೌಡರ್ ಪಾಡೊಚ್ಚ, ತಿರ್ನ ಮೋನೆ ಪೌಡರ್ ಸಾವು ಉಂತು ಜಿಂದು ಜನ ತಿಳಿಪುಡಿ. ಅದು ಎನ್ನ ಮೋನೆ ಪೌಡರ್ ಅಂತ ಜೀವನ ಚೆಕ್ಕೆ ಆವೊಂದು ಪಂಡ ಒಂಜಿ ಕೋಟಿಡು ಈರು, ನಾನು ಒಂಜಿ ಕೋಟಿಡು ಆರು. ಅಂದು. ಇರೇಕ್ ರಜೆ. ಎಂಕ್ಲಂಚ ಒಂಜೇ ಸೈಕಲ್ ಐದು ಜನ ಮಿತ್ತು ಮಿತ್ತು ಉಂತು ಉಂತುವ ಅವು ಬೇತೆ. ಹಾ ಹಾ ಹಾ. ಬ್ಯಾಲೆನ್ಸ್ ಮಲ್ಪುಂಡು ರೆಡಿ ಜನ. ಹಾ ಹಾ, ಇಂಚಿನ ಪೂರ ಕಸರತ್ ಮಲ್ಪಾರ ಇರು ಮುಲ್ಪ ಮುಲ್ಪ. ಕಸರತ್ ಆರಟಕ್ಕೆ ಏನೊಚ್ಚ ಏನ್ ಪಂಡ್ರೆ ಟ್ಯೂಬ್ ಲೈಟ್ ತರ್ತೊಂದೆ ಪೋಪುಂಡು. ಏತ್ ದರ್ಪೋರ್? ನೂದು. ఒక మనదాని ಏರ್ ಮಲ್ಪುನ್ ಸೈಕಲ್ ಸವಾರಿ. ಓ ಮಣ್ಣದಾನಿ ತಾಯ್ ಪೋಡಿ ತೈಪಾರ್ ಮಣ್ಣದಾನಿ. ಓಕೆ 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 ಓಕೆ. ಸರ್ಕಾಸ ಗಿರ್ಕಾಸ. ಬೆಚ್ಚ ಆವಡ್ಚಿ ಅಣ್ಣ, ಬೆಚ್ಚ ಆವಡ್ಚಿ. ಬೆಚ್ಚಾರೆ ಎಲ್ಲ ಒಂದು ಎನ್ನ ಒಂದು ಓನ್ ಬಂದಿಲ್ಲ. ಅಲ್ಲ, ಸರ್ಕಸ್ the ದನಿ, ಸರ್ಕಸ್ the ದನಿ. ನನ್ನ ಸರ್ಕಾಸ್ ದಿಕ್ಕಲ್ದಿಲ್ಲ ಮಾರಿ. ಎಂಕಲ್ನ ಕಾಮಿನಿ ಸರ್ಕಸ್ ಬಲೆ, ಇರ್ನ ಲೈಫ್ ಎಂಚಿನ ಚೇಂಜ್ ಮಲ್ಪೇತುಲೆ ಅನ್ ಬಲೆ. ಇಲ್ಲ, ಸರ್ಕಸ್ ತ ಪುದರೇ ಕಾಮಿನಿ ಉಂಡು ಆಯ್ತ. ಉಲ ಏತ್ ಕಾಮಿನಿ ಉಪ್ಪ ಯಪ್ಪ ಬೊಚ್ಚಿ ಎಂಕಲ್ ಮೂಲ ನಿರ್ಮಲ ಉಲ್ಲ. ಅಂದ್ರೆ ಸೈಕಲ್ ಬೂರ್ವಾರ ಬಣ ದಪಗ ಏತು ಗಾಯ ಅಲೆ. ಒಂದು ಟ್ಯೂಬ್ ಲೈಟ್ ದನ ಹೋಯ್ತಾ? ಹೋಯ್ತಾ. ಟ್ಯೂಬ್ ಲೈಟ್ the. Tube light ದತ್ತು ನೆತ್ತ ಮರ್ಕುರಿದ.